ಹಲೋ ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಪೂರ ಇಂಚೋಲ್ಲರು ಹುಷಾರುಲ್ಲರತೆ ಯಾನ್ ಹುಷಾರುಲ್ಲ ಇಂಥ ವಿಡಿಯೋ ದಾದ ಪಂಡ ಯಾನಿಗೆಲ್ಲ ಪಂದಿತ್ತೇತೆ ಎಂಕಲ್ನ ಹಸ್ಬೆಂಡ್ ಒಂದು ಅಗುಲ್ ಪೂರ ಸೇರ್ದಂಜಿ ಆಟ ಮಲ್ತೊಂದುಲ್ಲೆರ್ ಸೊ ಅಡಿಗೆ ಕುಲಿನಿ ಪೋತ ಅಲ್ತ ವಿಡಿಯೋ ಯಾನಿಗಳಿಗೆ ಪಾರ್ದೆ ಬೀಚಿದ ಸೈಡ್ ಮುಗುಲು ಒಂದು ಪಾರ್ದೆರ್ ಆಟದ ಸ್ಟೇಜ್. ಸೊ ಏಪಲ ಪ್ರತಿ ವರ್ಷ ಒಂದು 4ನೇ ವರ್ಷ ಶ್ರೀ ದೇವಿ ಫ್ರೆಂಡ್ಸ್ ಎರ್ಮಾಲ್ತೆಂಕ ಮೊಗಲ್ ಅಗಲ್ನ ಪುದರವು ನೆತ್ತ ಗ್ರೂಪ್ದ. ಸೊ ಅಗಲ್ನ ಕಡೆದೊಂದು 4ನೇ ವರ್ಷದ ಯಕ್ಷಗಾನ ಬಯಲಾಟ ಮಲ್ದೆರಗುಲು ಪ್ರತಿ ಎಳ್ಳಮಾವಾಸ್ಯೆ ಬರ್ಪುಂಡತೆ ಅಮಾವಾಸ್ಯೆ ಐತ ದುಮ್ನಾನಿ ಒಂದು ಆಟ ಮಲ್ಪುವೆರ್ ನೈಟ್ 4ನೇ ವರ್ಷದ ಒಂದು ಆಟ. ಸೊ ನೈಟ್ ಒಣಸ್ ಪೂರ ಉಪ್ಪುಂಡು ಅವೊಂಜಿ ಬೀಚ್ ಸೈಡ್ ಕುದೊಂದು ಆಟ ತೂಪಿನ ಒಂಜಿ ಮಜಾ ಆಪುಂಡು ಪಂಡ ಈ ಸರಿತ ಮೇಳ ಮಸ್ತ್ ಲಾಯ್ಕಿತ್ತು. ಕಟೀಲ್ ಶ್ರೀ ಕಟೀಲು ಕ್ಷೇತ್ರ ಮಹಾತ್ಮೆ ಉಂಡು ಬಪ್ಪನಾಡು ಮೇಳದಾಗಲ್ನ ಕಟೀಲು ಕ್ಷೇತ್ರ ಮಹಾತ್ಮೆ ಉಂಡು ಮಸ್ತ್ ಲಾಯ್ಕಿತ್ತುಂಡು. ಜನ ಪೂರ ಮಸ್ತ್ ಇತ್ತೆರ್ ಬೊಕ ಡೆಕೋರೇಷನ್ ಪೂರ ಮಸ್ತ್ ಲಾಯ್ಕ್ ಮಲ್ದೆರ್ ಈ ಸರಿ ಮಸ್ತ್ ಮಲ್ದೆರ್. ಪ್ರತಿ ಫಸ್ಟ್ ಸೆಕೆಂಡ್ ವರ್ಷದಾದನ ಅವುಲು ಬೀಚ್ದ ತಿರ್ತುಡು ಅಲ್ಪನೆ ಮಲ್ದಿತ್ತೆರ್. ಐತೆ ನೆಕ್ಸ್ಟ್ ವರ್ಷ ಒಂಚೂರು ಕಡಲ್ ಮಲ್ಲದು ಸ್ಟೇಜ್ ದಾಡೆ ಮುಟ್ಟ ನೀರು ಬತ್ತಿತ್ತನ ಅಂಚಾದ್ ಈ ಸರಿ ಮಿತ್ತುಡೆ ಪಾಡಿನಿ ರೋಡ್ ಸೈಡ್ ಅಂಚದ ಲೈಟಿಂಗ್ಸ್ ಪೂರ ತೂಲೆ ಮಸ್ತ್ ಲಾಯ್ಕ್ ಆತಂಡೆ. ಸೊ ಇಂದು ಸ್ಟಾರ್ಟಿಂಗ್ ದೇವಿನ ಆಭರಣ ಪೂರ ಉಪ್ಪುಂಡತೆ ಕಿರೀಟ ಐತ ದೇವೆರ್ನ ಪೂರ ಭಂಡಾರ ಪೂರ ಉಪ್ಪುಂಡತೆ ಅವೇನು ಎರ್ಮಾಲ್ತೆಂಕಡ್ ರಾಮ ಮಂದಿರ ಉಂಡು ಅವ್ಲು ದೀದ್ ಪೂಜೆ ಮಲ್ತದು ಸ್ಟಾರ್ಟಿಂಗ್. ಬೊಕ ಅಲ್ತೆರ್ದ್ ದೇವಿನ ಚೌಕಿಗ್ ಪಸೊಂದು ಪೋಪೆರ್ ಉಂದು ಎರ್ಮಾಲದ ರಾಮ ಮಂದಿರ ಅಂಚ ಅವ್ಲು ಏನಾಂಡಲ ಫಸ್ಟ್ಗ್ ಅಲ್ಪ ದಾಲ ಪೂಜೆ ಮಲ್ತುದವುಲು ಅರ್ದ್ ಬೊಕ ಅವೆನ್ ಚೌಕಿಗ್ ಪಸೊಂದು ಪೋಪೆರ್. ಈ ಸರಿ ಗಾಡಿ ಮಲ್ದೆರ್ ದೇವೆರ್ನ ಭಂಡಾರ ಪತ್ತಾರು ಇಜಿಂಡ ಏಪಲ ಭಟ್ರ್ ಮಂಡೆಡ್ ತುಂಬೊಂದು ಪತ್ತರ್ಪಿನಿ. ಈ ಸರಿ ಒಂಚೂರು ಗಾಡಿ ಮಲ್ದೆರ್ ಗಾಡಿಡ್ ದೇವೆರ್ನ ಭಂಡಾರ ಬತ್ತಂಡೆ. ದೇವೆರ್ನ ಚೌಕಿ ಬಂಗಾರ ದೀಪಿನ ಪೂರ ಚೌಕಿ ಬಾರಿ ಲಾಯ್ಕ್ ಮಲ್ದೆರ್ ಮಾತ್ರ. ಒಂದು ವಿಡಿಯೋ ಐಟ್ ಸೆಟ್ಟಿಂಗ್ ತೂಲೆ ದಾದ ಪಂಡ ನಂದಿನಿ ತುದೆಯಾದ್ ಭೂಮಿಗೆ ಬರ್ತಿನ ಸೆಟ್ಟಿಂಗ್ ಅವು ಏತು ಶೋಕು ಮಲ್ದೆರ್ದುಲ ಸೈಡ್ ಒಂಜಿ ಬಾಕಿಲ್ ತೋಜೊಂದುಂಡತೆ ಅಲ್ಪರ್ದು ದೇವಿ ಒಂದು ನಂದಿನಿ ನೀರಾದ್ ನಮ್ಮ ನೆಕ್ ಭೂಮಿಗೆ ಬರ್ತೀನಿ ಅವು ಸೆಟ್ಟಿಂಗ್ ತೂಲಿ. ಅವ್ಯಾನ ಪಪ್ಪಲ ಲೆಕ್ಕ ಬರೆಯರೆ ಕುಲ್ದೆರ್ ಅವ್ಯಾನ ಗೊಂಜಿ ಮಲ್ಲ ಬೇಲೆ ಎತ್ತನ ಲೆಕ್ಕ ಬರೆಪಿನ ಅಯ್ಯನೊಂಜಿ ಎಕ್ಸ್ಪ್ರೆಷನ್ ತುಲಿ ಏತು ನನ್ನ ಲೆಕ್ಕ ಬರೆಯೋಡು ಪಟಾಕಿ ಪೂರ ಬುಡೊಂದಿತ್ತೆರ್. ಈ ಸರಿ ಮಸ್ತ್ ಗೌಜಿ ಆತಡ್ ಮಾತ್ರ. ಬೊಕ್ಕ ಎಂಕುಲು ಪೋಯಿನಿ ವೇಷ ಪಾಡ್ನಡ್ ಯಕ್ಷಗಾನ ವೇಷ ಪಾಡುವೆರತೆ
ಅಡೆಗ್ ಪೋಯಿನಿಂಕೊಲು. ಯಕ್ಷಗಾನ ಪಂಡ ನಮ್ಮ ತುಳುನಾಡುಡು ಗಂಡು ಕಲೆ ಒಂದು ಪನ್ಪೇರು ಮಸ್ತ್ ರೆಸ್ಪೆಕ್ಟ್ ಉಂಡು ಐಕ್. ಸೊ ಎಂಕುಲು ಅಗುಲು ವೇಷ ಪಾಡ್ನಲ್ಪ ಅಡೆಗ್ ಪೋಯ ಅಲ್ಲ ವೇಷ ಪಾಡ್ನಲ್ಪ ಸೆಟ್ ಫುಲ್ ಇಂಚೊಪ್ಪುಂಡು. ಆಟದ ಫುಲ್ ಸೆಟ್ ಅಗುಲು ವೇಷ ಪೂರ ಕೆಲವೇರು ಪಾಡೊಂದುಲ್ಲೆರ್. ಅಂಚ ಅಗುಲೆ ಪಾಡ್ನ ಅಗಲಿಗೆರ್ಲ ಹೆಲ್ಪ್ ಮನ್ಪುಜೆರ್ ಅಗಲ್ನ ವೇಷ ಅಗುಲೆ ಪಾಡುಂಡು ಯಕ್ಷಗಾನದ. ಕೆಲವೆರೆ ಪೂರ ಆಸೆಪ್ಪುಂಡು ಯಕ್ಷಗಾನದ ಒಂಜಿ ವೇಷ ಪಾಡೋಡು ಪಂದ್. ಎಂಕಲ್ನೊಂಜಿ ಆಸೆ ಇತ್ತುಂಡು ಯಕ್ಷಗಾನದ ವೇಷ ಪಾಡ್ದೊಂಜಿ ಡ್ಯಾನ್ಸ್ ಮನ್ಪೊಡು ಪಂದ್. ಸೊ ಯೂಟ್ಯೂಬ್ಡ್ ತೂವರೆ ನಿಗುಲು ಒಂಜಿ ಡಾನ್ಸ್ ಉಂಡು ಎಂಕಲ್ನ ಯಕ್ಷಗಾನದ. ಅಲ್ಲೇ ಒಂದು ಸೆಟ್ ಪನ್ನಿ ನಮ್ಮ ನಂದಿನ ಚಿಡೆಯಾದ್ ಭೂಮಿಗೆ ಬರ್ಪಿನ ಒಂಜಿ ಅವು ಸೆಟ್ ಮಲ್ದೆರ್ ಮಸ್ತ್ ಲೈಕ್ ಆತುಂಡು. ಮಸ್ತ್ ಪಂಡ ಮಸ್ತ್ ಲೈಕ್ ಆತುಂಡು. ಲೈವ್ ಆದ್ ಕುಲ್ದು ತೂವರೆಗ್ ಮಸ್ತ್ ಖುಷಿ ಆಪುಂಡು. ಆದ್ ಲೈಕ್ ಆತುಂಡು. ಈ ಒಂಜಿ ಸೀನ್ ಎರೆಗ್ ಪೂರ ನಿದ್ರೆ ಬರೊಂದಿತ್ತುಂಡು. ಪೂರ ಅವರ ಲಕ್ಕದ್ ಕುಲ್ದೇರ್ ಆತ್ ಲಾಯ್ಕದ ಸೀನ್ ಮುಗುಲು ಲಾಸ್ಟ್ ಮುಟ್ಟಲ ತೂಲೆ ಒಂದು ಸೀನ್. ಇಂದು ನಂದಿನಿ ಅವು ಭೂಮಿಗೆ ಬರ್ಪಿನವು ದೇವೆರ್ ನೀರಾದ್ ಭೂಮಿಗೆ ಬರ್ಪಿನ ಅವು ಲಾಸ್ಟ್ದ ಒಂದು ಸೀನ್ ತೂಯರಡ ನಮಕ್ ಮೈ ಕೊಲ್ಚುಡು ನಮ್ಮ ಆತ್ ಲಾಯ್ಕೊಂದು ಸೀನ್ ಅವು ಮುಗುಲು ತೂಲೆ ಸೀನ್ ತೂದು. ಶುದ್ಧ ಕೃಷ್ಣನ ದಿನವನ್ನು ಮುಂದುವೆ ಶುಭಗಳಿಗೆ ಲೋಕಮವತಿರಂಜಿರ